ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಭಾರೀ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್ ಸುಮಾರು 2 ತಿಂಗೊಳ್ದಿಂಚಿ ರಿಕ್ವೆಸ್ಟ್ ಬರೋದುಂಡು. ಆ ಅಟ್ಟಿಲ್ ಬೊಕ್ಕ ದಾಲ ಅತ್ ಉಪ್ಪಡ್ ಪಚ್ಚಿರ್ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೊಂಗ. ಗುಜ್ಜದ ಪಚ್ಚಿರ್ ಏತ್ ಬೋಡು ಪನ್ಪಿನೇಕ ದಾಲ ಅರ್ಥಜಿ ನಿಕಲ್ಡ ಏತ್ ಗುಜ್ಜೆ ಉಂಡ ಏತ್ ಸಮಯ ದೀವೋಡ ಆಯ್ತಮಿತ್ತುಂಡು. ಆಣ ಇನಿತ ಅಟ್ಟಿಲಿಗ್ ನಮ್ಮ ಒಂಜಿ ಕಪ್ಪುಡು ಪತ್ತು ನಾತ್ ಉಪ್ಪುಡು ಪಾಡ್ದೀತಿನ ಚಿತ್ತಿನ ಪಚ್ಚಿರ್ ಗಲಸೊಂದುಲ್ಲ. ಪಚ್ಚಿರ್ನ ಭರಣಿಗೆ ಪಾಡ್ನಾಗ ನಮ್ಮ ಕಲ್ಲು ಉಪ್ಪು ಗಲಸೊಂದುಲ್ಲ. ಅರ್ಧೆ ಇಲ್ಲಿ ಚಮಚದಾತ ಮಂಜಲ್, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಒಂಜಿ ಮಲ್ಲ ಚಮಚೆಡು 10 ನಾತ್ ಬೇಯಿಸ್ ಸೊಪ್ಪು, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರಡಿ ಎಲೆ ಚಮಚೆಡು 10 ನಾತ್ ಸಾಸೆಮಿ, ಒಂಜಿ ಎಲೆ ಚಮಚೆಡು 10 ನಾತ್ ಬೀರ್ದರಿ, ಮೂಜಿ ಎಲೆ ಚಮಚೆಡು 10 ನಾತ್ ಕೊತ್ತಂಬರಿ ಬೀಜ, ಒಂಜಿ ಎಲೆ ಚಮಚೆಡು 10 ನಾತ್ ಎಡ್ಡೆ ಮುಂಚಿ, ಆಜೆಡ್ದು ಎನ್ಮ ಬ್ಯಾಡ್ಗೆ ಮುಂಚಿ, ಒಂಜಿ ಗಡಿ ತಾರಾಯ್ ಪೆರೆದಿ ಒನ್ಲೆ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯ್, ಒಗ್ಗರಣೆಗೆ ಆಜೆಡ್ದು ಎನ್ಮ ಅರಿ ಬೆಳ್ಳುಳ್ಳಿ, ಅಂಚನೆ ಒಗ್ಗರಣೆಗೆ ಒಂಜಿ ನೀರುಳ್ಳಿ ಸಣ್ಣ ಮುರ್ದಿ ಒನ್ಲೆ, ಒಗ್ಗರಣೆಗೆ ಅಂಚನೆ ಮಸಾಲೆನ ಪೊತ್ಪೆರಿಗೆ ಸುಮಾರು 50 ml ದಾತ ತಾರಾಯ್ದ ಎಣ್ಣೆ, ಪಚ್ಚಿರ್ನ ಉಪ್ಪುಡು ಪಾಡು ದಿವೇರೆ ಇಂಚಿನ ಒಂಜಿ ಭರಣಿದೆ ತನ್ಲೆ. ಇತ್ತೆ ಪಚ್ಚಿರ್ನ ಭರಣಿದುಲಾಯ್ ತಲ್ಲಲೆ ಇತ್ತೆ ಕಲ್ಲುಪ್ಪು ಮಿತ್ತಡು ಪಾಡ್ಲೆ, ಇತ್ತೆ ಬೆಚ್ಚ ಚೆಪ್ಪೆ ನೀರನ್ನ ಮಿತ್ತಡು ಮೈಪ್ಲೆ ನಿಕ್ಲೆ ಮಸ್ತ್ ಸಮಯ ದೀವೋಡಾಂಡ ನಿಕ್ಲೆ 4 ದಿನ ಆಯ್ ಬೊಕ್ಕ ನೀರು ಉಪ್ಪುನು ಪಗಪೊಡ ಹಾಪುಂಡು ಸುಮಾರು ಒಂಜಿ ವಾರ ಆಯ್ ಬೊಕ್ಕ ಪಚ್ಚಿರ್ನ ದೆತ್ತದ ಈ ನಮನೆ ಉದ್ದ ಮುರ್ದಿಲೆ. ಇತ್ತೆ ಮಸಾಲೆನ ಪತ್ಪೇರೆ ಒಂಜಿ ಕಾವೇಲ್ ಅಥವಾ ಒಂಜಿ ಬಣಲೆ ದೆತ್ತೊನ್ಲೆ. ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಗ ತಾರಾಯ್ದ ಎಣ್ಣೆ ಮೈಪ್ಲೆ. ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಬ್ಯಾಡ್ಗೆ ಮುಂಚಿ ಪಾಡ್ಲೆ, ಅರ್ಧ ದಾತ ಬೇಸ್ ಸೊಪ್ಪು ಇತ್ತೆ ಪಾಡ್ದು ಪತ್ಪುಲೆ, ಸಾಸಮಿ ಪಾಡ್ಲೆ, ಕೊತ್ತಂಬರಿ ಬೀಜ, ಎಡ್ಡೆ ಮುಂಚಿ, ಬೀರ್ದರಿ, ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕವಣಿಡ್ಲ ಘಮ ಘಮ ಬನ್ನಗ ಬಣಲೆನ ಜಾವಲಿ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲಿ. ಸುಮಾರು 5 ನಿಮಿಷ ಆಯ್ ಬೊಕ್ಕ ಮಸಾಲೆ ಮತ್ತು ಚಪ್ಪೆ ಆಯ್ ಬೊಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ. ಇತ್ತೆ ಪೊತ್ತು ದೀತಿನ ಸಾಮಾನ್ಲೇನು ಬ್ಲೆಂಡರ್ ಜಾರ್ಗೆ ಪಾಡಂಪೋಲೆ. ಇತ್ತೆ ಚೂರ್ಲಾ ನೀರು ಪಾಡಂದೆ ಮಿಕ್ಸಿ ಚಾಲು ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಓ ಬಣಲೆಡು ನಿಕ್ಕಲು ಮಸಾಲೆನ ಪೊತ್ತುದರ ಅವೇ ಬಣಲೆಡು ಮತ್ತೆ ಪೆರಿಯದ್ನ ತಾರಾಯನ ಹದಾ ತೂಟು ಪೊತ್ಪುಲೆ. ಇತ್ತೆ ಮಂಜಲ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಾಡ್ಪ್ಲೆ. ಮಸಾಲೆ ಕಡೆದ್ನ ಜಾರಿಗೆ ಲಾಯ್ ಕಡೆ ಪೊತ್ತು ದೀತಿನ ತಾರಾಯ್ ಪಾಡ್ಲೆ. ಇತ್ತೆ ಕುಡರ ಮಿಕ್ಸಿ ಚಾಲು ಮಲ್ತದ ಚುರ್ಲಾ ನೀರು ಪಾಡಂದೆ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಒಗ್ಗರಣೆ ಮಲ್ಪಗ ಆಯ್ಕೆ ಬೋಡಾದ ಒಂಜಿ ಬಣಲೆಡೆ ತಾರಾಯ್ದ ಎಣ್ಣೆ ಬೆಚ್ಚ ಮಲ್ಪ್ಲೆ. ಎಣ್ಣೆ ಕಾಯಂದು ಬನ್ನಗ ಇಟ್ಟು ಸಾಸಮಿನ ಪುಡಪ್ಲೆ. ಇತ್ತೆ ಸಾಸಮಿ ಪಟ ಪಟ ಪುಡಾವನಗ ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಬೆಳ್ಳುಳ್ಳಿ ಪಾಡ್ಲೆ, ಅಂಚನೆ ನೀರುಳ್ಳಿ, ಇತ್ತೆ ನೀರುಳ್ಳಿ ಹದ ಬಾಡ ಮುಟ್ಟಲ ಮತ್ತೊಂದು ಪ್ಲೆ.
ಇತ್ತೆ ನೀರುಳ್ಳಿ ಹದ ಬಾಡನಗ ಪಚ್ಚಿರ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಮುಚ್ಚಲ ಪಾಡ್ದ ಹದ ತೂಟು ಒಂತೆ ಪೊರ್ತು ಬೇಯ್ಪಲೆ. ಒಂತೆ ದುಂಬು ಪುಡಿ ಮಲ್ತು ದೀತಿ ನಂಚಿತ್ತಿನ ಮಸಾಲೆ ಪಾಡ್ಲೆ. ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಉಪ್ಪಡ್ ಪಚ್ಚಿರ್ ತಯಾರ ಆವನಗ ಈ ನಮನೆ ತೋಜುಣ್ತುಲೆ. ಹೇ ಉಪ್ಪಡ್ ಪಚ್ಚಿರ್ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿ ಕಿಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟೆ ಇತ್ತಿನ ಗಂಟೆದ ಚಿಹ್ನೆನ ಒತ್ತರೆ ಮರೆಪಡೆ ಅಪಗ ಏಪ್ಪಲಪ್ಪ ಸತ್ತವೆನ್ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪ್ಲೆ.